ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 5/1/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವರ್ಸ್ ಮುರಳಿ ಅದುಂಡು 17/10/2003. ಪೂರ್ಣ ವರ್ಷ ಸಂತುಷ್ಟ ಮನಿಯಾದ ಸದಾ ಸಂತುಷ್ಟಾಲೆ ಅಂಚನೆ ಮಾತೆರಲ್ಲ ಸಂತುಷ್ಟ ಮಲ್ಪುಲೆ. ಇನಿ ಹೃದಯರಾಮ ಬಾಪ್ತಾದ ತನ್ನ ಮಾತ ಕಡೆತ ಎದುರುಡುಪ್ಪುನ ಅಂಚನೆ ದೂರೊಡಿತ್ತುಂಡಲ ಕೈತಲುಪ್ಪುನಕ್ಲೆನ್ ಪ್ರತಿಯೊಂಜಿ ರಾಜಬಾಲೆ ಮಸ್ತ್ ಪ್ರಿಯ ಜೋಕ್ಲೆನ್ ತೂದು ಹರ್ಷಿತ ಬಂದುಲ್ಲೇರು. ಪ್ರತಿಯೊಂಜಿ ಬಾಲೆ ರಾಜ ಅದುಂಡು ಆಯ್ನೆಡ್ದವರ ಪ್ರಿಯ ಅದುಲ್ಲೇರು. ಈ ಪರಮಾತ್ಮನ ಪ್ರೀತಿ ವಿಶ್ವಡು ಕೆಲವು ಆತ್ಮಲೆಗಾತಿ ಪ್ರಾಪ್ತಿಯಾದುಂಡು. ಆಂಡ ನಿಕುಲು ಮಾತೆರ್ಲ ಪರಮಾತ್ಮನ ಪ್ರೀತಿಗೆ ಅಧಿಕಾರಿಯಾದುಲ್ಲರು. ಪ್ರಪಂಚದ ಆತ್ಮಲು ಬಲೆ ಬಲೆ ಪಂದು ಲೆತ್ತೊಂದುಲ್ಲೇರು. ಆಂಡ ನಿಕುಲು ಮಾತೆರ್ಲ ಪರಮಾತ್ಮನ ಪ್ರೀತಿದ ಅನುಭವ ಮಲ್ತೊಂದುಲ್ಲರು. ಪರಮಾತ್ಮನ ಪಾಲನೆಡು ಬಲತೊಂದುಲ್ಲರು. ಈ ರೀತಿ ತಮ್ಮ ಭಾಗ್ಯದ ಅನುಭವ ಮಲ್ತೊಂದುಲ್ಲರ. ಬಾಪ್ತಾದ ಮಾತಾ ಡಬಲ್ ರಾಜಾಧಿಕಾರಿ ಜೋಕ್ಲೆನ್ ತೂವೊಂದುಲ್ಲೆರ್. ಇತ್ತೆಲ ಸ್ವರಾಜ್ಯದ ಅಧಿಕಾರಿ ರಾಜ ಆದುಲ್ಲೆರ್. ಅಂಚನೆ ಭವಿಷ್ಯಡು ರಾಜ್ಯ ತಮ್ಮ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಐದವರ ಡಬಲ್ ರಾಜರತೆ ಮಾತೆರ್ಲ ರಾಜರತೆ ಪ್ರಜಕುಲತ್ತು ಯೋಗಿಲೋ ರಾಜಯೋಗಿಲೋ ಅತ್ತು ಕೆಲವರು ಪ್ರಜಯೋಗಿ ಆದುಲ್ಲರು. ಎರಾಂಡಲ ಪ್ರಜಯೋಗಿ ಆದುಲ್ಲರ. ಪಿರೋಡು ಪುನಕುಲು ರಾಜಯೋಗಿ ಆದುಲ್ಲರ. ಏರ್ಲ ಸಹ ಪ್ರಯೋಗಿಲು ಇಜ್ಜಿ ತಾನೆ ಪಕ್ಕ ಯೋಚನೆ ಮಲ್ಪುಲೆ ಅಂದು ಪನೋಡು. ರಾಜ್ಯಾಧಿಕಾರಿ ಅರ್ಥಾತ್ ಸರ್ವ ಸೂಕ್ಷ್ಮ ಸ್ಥೂಲ ಕರ್ಮೇಂದ್ರಿಯದ ಅಧಿಕಾರಿಲು ದೇಪಂಡ ಸ್ವರಾಜ್ಯತೆ ಐದವರ ಓರೋರ ರಾಜರಾಪರ ಅತ್ತು ಸದಾ ರಾಜರಾಪರ. ಮೂಲವಾದ ತಮ್ಮ ಮನ ಬುದ್ಧಿ ಸಂಸ್ಕಾರಲೆಗ್ ಸಹ ಅಧಿಕಾರಿ ಆದುಲ್ಲರ. ಸದಾ ಅಧಿಕಾರಿಲೋ ಅತ್ತು ಕೆಲವೊಂದು ಸರಿ ಮಾತ್ರ ಉಂಡು. ಸ್ವರಾಜ ಐದವರ ಸದಾ ಸ್ವರಾಜ್ಯವಾದುಪ್ಪುಂಡು. ಅತ್ತು ಒಂಜಿ ದಿನ ಇಂದು ನಾನೊಂಜಿ ದಿನ ಉಪ್ಪುಜಿ ಈ ರೀತಿ ಉಪ್ಪುಂಡೆ. ರಾಜ್ಯ ಪಂದ ಮಿತ್ತು ಸದಾ ಉಪ್ಪುಂಡತ್ತೆ. ಐದವರ ಸದಾ ಸ್ವರಾಜ್ಯಾಧಿಕಾರಿ ಅರ್ಥಾತ್ ಸದಾ ಮನ ಬುದ್ಧಿ ಸಂಸ್ಕಾರದ ಮಿತ್ತು ಅಧಿಕಾರ ಸದಾ ಉಂಡೆ. ಸದಾ ಪನ್ಪುನೆಟ್ ಅಂದು ಪನ್ಪು ಜರತ್ತೆ. ಕೆಲವೊಂದು ಸರಿ ಮನಸ್ಸು ನಿಕ್ಲಿನ ನಡಪೌಂಡು ಅತ್ತಂಡ ನಿಕುಲು ಮನಸ್ಸು ನಡಪವರು. ಕೆಲವೊಂದು ಸರಿ ಮನಸ್ಸು ಮಾಲೀಕ ಆದುಪ್ಪುಂಡೆ ಆಪುಂಡತ್ತೆ. ಐದವರ ಸದಾ ಸ್ವರಾಜ್ಯಾಧಿಕಾರಿಲೇ ವಿಶ್ವರಾಜ್ಯಾಧಿಕಾರಿಲು ಸದಾ ಪರಿಶೀಲನೆ ಮಲ್ತೊನ್ಲೆ. ಏತು ಸಮಯ ಅಂಚನೆ ಏತು ಶಕ್ತಿ ಇರ್ದು ತಮ್ಮ ಕರ್ಮೇಂದ್ರಳು ಮನ ಬುದ್ಧಿ ಸಂಸ್ಕಾರದ ಮಿತ್ತು ಇತ್ತೆ ಅಧಿಕಾರಿಯಾದುಪ್ಪರು. ಆತೆ ಭವಿಷ್ಯರು ರಾಜ್ಯಾಧಿಕಾರ ಪ್ರಾಪ್ತಿಯಾಪುಂಡು. ಒಂಜಿ ವೇಳೆ ಇತ್ತೆ ಪರಮಾತ್ಮನ ಪಾಲನೆ ಪರಮಾತ್ಮನ ಶ್ರೀಮತದ ಆಧಾರದ ಮಿತ್ತು ಈ ಒಂಜಿ ಸಂಗಮೇಗತ ಜನ್ಮ ಸದಾ ಅಧಿಕಾರಿಯ ಅಂದೆತ್ತುಂಡ 21 ಜನ್ಮಲು ಎಂಚ ರಾಜ್ಯಾಧಿಕಾರಿ ಆದುಪ್ಪರು ಲೆಕ್ಕ ಉಂಡತ್ತೆ. ಈ ಸಮಯದ ಸ್ವರಾಜ್ಯ ಸ್ವಯಂಗೂ ರಾಜಾಪುನರ್ದವರಣೆ 21 ಜನ್ಮದ ಗ್ಯಾರಂಟಿ ಉಂಡು. ಯಾನು ಏರು ಬೊಕ್ಕ ಎಂಚಿನ ಆಪೆ ತಮ್ಮ ಭವಿಷ್ಯನು ವರ್ತಮಾನದ ಅಧಿಕಾರದ ಮೂಲಕ ನಿಕುಲೆ ತೆರೆಯುನುಲಿ. ಯೋಚನೆ ಮಲ್ಪುಲೆ. ನಿಕುಲು ವಿಶೇಷ ಆತ್ಮದ ಅನಾದಿ ಆದಿ ವ್ಯಕ್ತಿತ್ವ ಅಂಚನೆ ಘನತೆ ಏತು ಶ್ರೇಷ್ಠವಾದುಂಡು. ಅನಾದಿ ರೂಪೊಡು ತೂಲೆ. ಏಪ ನಿಕುಲು ಆತ್ಮಲು ಪರಮಧಾಮುಡು ಉಪ್ಪರು ಅಪಗ ಏತೊಂಜಿ ಮೆನ್ಕೊಂದು ಉಪ್ಪುನ ಆತ್ಮಾದು ತೋಜೊಂದಿತ್ತರು. ಈ ಮೆನ್ಕುನ ಘನತೆ ವ್ಯಕ್ತಿತ್ವ ಏತು ಮಲ್ಲಾದುಂಡು ತೋಜುಂಡತ್ತೆ. ಅಂಚನೆ ಬಾಬನ ಜೊತೆ ಜೊತೆ ಆತ್ಮರೂಪಡು ಉಪ್ಪರು ಕೈತಲ್ಲ ಉಪ್ಪರು. ಎಂಚ ಆಕಾಶೋಡು ಕೆಲವು ಕೆಲವು ನಕ್ಷತ್ರಗಳು ಮಸ್ತ್ ಮೆನ್ಕೊಂದು ಉಪ್ಪುಂಡತ್ತೆ. ಅಂಚನೆ ನಿಗುಲ ಆತ್ಮಲ ಸಹ ವಿಶೇಷವಾದ ಬಾಬನ ಜೊತೆ ಅಂಚನೆ ವಿಶೇಷವಾದ ಮೆನ್ಕೊಂದು ಉಪ್ಪುನ ಅಂಚಿನ ನಕ್ಷತ್ರ ಅದುಲ್ಲಾರು. ಪರಮಧಾಮುಡ್ಲ ಸಹ ನಿಕುಲ ಬಾಬನ ಕೈತಲಿತ್ತರು. ಕುಡ ಆದಿ ಸತ್ಯ ಯುಗುಟ್ಲ ಸಹ ನಿಕುಲು ದೇವಾತ್ಮದ ವ್ಯಕ್ತಿತ್ವ ಅಂಚನೆ ಘನತೆ ಏತು ಶ್ರೇಷ್ಠವಾದಿತ್ತಂಡು. ಇಡೀ ಕಲ್ಪೊಡು ತೂಲೆ ಧರ್ಮಾತ್ಮೇರು ಮಹಾತ್ಮೇರು ಧರ್ಮಪಿತೇರು ನೇತಾರೇರು ಏರು ಮಾತ ಇತ್ತದು ಪೋತೇರು. ಅಕಲೆಗೆ ಏರೆಗ್ಲ ನಿಕುಲು ಸತ್ಯಗುಟ್ಟು ದೇವಾತ್ಮೇಲೆಗ್ ಇತ್ತಿನಂಚಿನ ವ್ಯಕ್ತಿತ್ವ ಇಜ್ಜಿ. ತಮ್ಮ ದೈವ ಸ್ವರೂಪ ಎದುರುಡು ಬರ್ಪುಣತ್ತೆ ಬರ್ಪುಂಡು. ಅತ್ತು ಎಂಕುಲು ಆಪನೋ ಅತ್ತು ಇಜ್ಜೋ ಪಕ್ಕ ತಾನೆ. ಪಿರವಡಿಪ್ಪುನಕುಲು ಪಕ್ಕ ತಮ್ಮ ದೇವ ಸ್ವರೂಪನು ದುಂಬು ಕನಲೆ ಬೊಕ್ಕ ತೂಲೆ ವ್ಯಕ್ತಿತ್ವ ದುಂಬು ಬತ್ತಲೆ. ಏತ್ ಘನತೆ ಉಂಡು ಪ್ರಕೃತಿಲ ಸಹ ವ್ಯಕ್ತಿತ್ವ ಉಪ್ಪುನಂಚಿನ ಉಪ್ಪುಂಡು ಪಕ್ಷಿ ವೃಕ್ಷ ಪೂ ಪರ್ಂದ್ ಮಾತಲ ರಾಯಲ್ ಸರಿ ಕೂಡ ತಿರ್ತು ಬಲೆ ಐತವರ ತಮ್ಮ ಪೂಜ್ಯ ರೂಪನು ತೂವೊಂದುಲ್ಲರ ತಮ್ಮ ಪೂಜೆ ಆಪುಂಡು ಡಬಲ್ ವಿದೇಶಿಲು ಪೂಜ್ಯಾದುಪ್ಪೆರೋ ಭಾರತದಕುಲು ಆಪರೋ ನಿಕುಲು ದೇಶ ದೇವಿ ದೇವತೆಲು ಆಪರ ಸೊಂಡಿಲುಪ್ಪುನ ಬೀಲ ಉಪ್ಪುನಕುಲತ್ತು ದೇವಿಯರ್ಲ ಸಹ ಆ ಕಾಳಿ ರೂಪಡತ್ತು ಆಂಡ ದೇವತೆಲ್ನ ಮಂದಿರೊಡು ತೂಲೆ ತಮ್ಮ ಪೂಜ್ಯ ಸ್ವರೂಪದ ಏತೊಂಜಿ ಘನತೆ ಉಂಡು ಏತೊಂಜಿ ವ್ಯಕ್ತಿತ್ವ ಉಂಡು 4 ಅತ್ತಂಡ 5 ಅಡಿತ ಮೂರ್ತಿಗೆ ಏತು ಮಲ್ಲ ಮಂದಿರನು ಮಲ್ಪವೆರು ಇಂದು ಘನತೆ ಅಂಚನೆ ವ್ಯಕ್ತಿತ್ವ ಆದುಂಡು ವರ್ತಮಾನೋಡು ಪ್ರಧಾನ ಮಂತ್ರಿನ ಅತ್ತಂಡ ರಾಜನ ಚಿತ್ರನು ಮಲ್ತದು ದೊಂಬುಡು ದೀಪೆರು ಆಂಡ ತಮ್ಮ ಪೂಜ್ಯ ಸ್ವರೂಪದ ವ್ಯಕ್ತಿತ್ವ ಏತು ಮಲ್ಲ ಆದುಂಡು ನಿಕುಲು ನಾವು ಹೆಚ್ಚತ್ತೆ ಕುಮಾರಿಯರು ಕುಲ್ದರತ್ತೆ ನಿಕುಲು ನಾವು ಘನತೆ ಉಂಡತ್ತೆ 5 ಬೊಕ್ಕ ಅಂತಿಮೊಡು ಸಂಗಮಿಗೊಟ್ಲ ಸಹ ನಿಕುಲು ಮಾತೆರ್ನಲ ಘನತೆ ಏತು ಶ್ರೇಷ್ಠವಾದುಂಡು ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವ ಏತು ಮಲ್ಲಾದುಂಡು ಸ್ವಯಂ ಭಗವಂತನೇ ತಮ್ಮ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವ ಅಂಚನೆ ಘನತೆಯನ್ನು ಜಿಂಜಾಯ್ದಿರು ಬ್ರಾಹ್ಮಣ ಜೀವನದ ಚಿತ್ರಾಕಾರ ಏರು ಸ್ವಯಂ ಬಾಬಾ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವ ಘನತೆವು ಪವಿತ್ರತೆ ಪವಿತ್ರತೆನೇ ಘನತೆಯಾದುಂಡು ಅಂದತ್ತೆ ಬ್ರಾಹ್ಮಣ ಆತ್ಮಲು ಏರು ಮಾತ ಕುಲ್ದರೋ ನಿಕುಲ ಮಾತೆರ್ನಲ ಪವಿತ್ರತೆನೇ ಘನತೆಯತ್ತೆ ಅಂದು ತರೆಗದ್ದಲೆ ಪಿರೌಡು ಉಪ್ಪುನಕುಲು ಕೈ ದೆರ್ತೊಂದುಲ್ಲೆರು ನಿಕುಲು ಪಿರೌಡು ಇಜ್ಜಿ ಎದುರುಡುಲ್ಲರು ತೂಲೆ ದೃಷ್ಟಿ ಪಿರವು ಪೋಪುಂಡು ಪಿರವು ಸಹಜವಾದ ದೃಷ್ಟಿ ಪೋಪುಂಡು ಐದವರ ಪರಿಶೀಲನೆ ಮಲ್ತೊನ್ಲೆ ಪವಿತ್ರತೆದ ವ್ಯಕ್ತಿತ್ವ ಸದಾ ಉಪ್ಪುಂಡೆ ಮನಸ ವಾಚ ಕರ್ಮನ ವೃತ್ತಿ ದೃಷ್ಟಿ ಅಂಚನೆ ಕೃತಿ ಮಾತೆಟ್ಲ ಪವಿತ್ರತೆ ಉಂಡೆ ಮನಸ್ಸದ ಪವಿತ್ರತೆ ಪಂಡ ಸದಾ ಅಂಚನೆ ಸರ್ವೀರ್ನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ಸರ್ವೀರ್ನ ಪ್ರತಿ ಆ ಆತ್ಮ ಎಂಚನೆ ಉಪ್ಪಡು ಅಂಡ ಪವಿತ್ರತೆದ ಘನತೆದ ಮನಸ್ಸು ಪಂಡ ಸರ್ವೀರ್ನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ಕಲ್ಯಾಣದ ಭಾವನೆ ದಯದ ಭಾವನೆ ದಾತತನದ ಭಾವನೆ ಅಂಚನೆ ದೃಷ್ಟಿದು ಸದಾ ಅಂಚನೆ ಪ್ರತಿಯೋರ್ಯನ ಬಗ್ಗೆ ಆತ್ಮಿಕ ಸ್ವರೂಪಕ ತೋಜುಡು ಅಂಚನೆ ಪರಿಸ್ತ ರೂಪ ತೋಜುಡು ಭಲೆ ಅಕಲ್ನ ಪರಿಸ್ಥಿತಿಲು ಆದಿಜ್ಜಿ ಅಂಡ ಎನ್ನ ದೃಷ್ಟಿಡು ಪರಿಸ್ತ ರೂಪ ಅಂಚನೆ ಆತ್ಮಿಕ ರೂಪನೆ ಇಪ್ಪಡು ಅಂಚನೆ ಕೃತಿ ಪಂಡ ಅರ್ಥ ಸಂಬಂಧ ಸಂಪರ್ಕೊಡು ಕರ್ಮೊಡು ಬರಡು ಐಟ್ ಸದಾ ಸರ್ವೇರ್ನ ಪ್ರತಿ ಸ್ನೇಹ ಕೊರಡು ಸುಖ ಕೊರಡು ಭಲೆ ಬೇತೆಕುಲು ಸ್ನೇಹ ಕೊರಡು ಕೊಡಂದೆಪ್ಪಡು ಅಂಡ ಎನ್ನ ಕರ್ತವ್ಯವಾದುಂಡು ಸ್ನೇಹ ಕೊರ್ತು ಸ್ನೇಹಿಯಾದ ಮಲ್ಪುನವು ಸುಖ ಕೊರಡು ಸ್ಲೋಗನ್ ಉಂಡತ್ತೆ ದುಃಖ ಕೊರೊಡ್ಚಿ ದುಃಖನು ಪಡೆಯೊಡ್ಚಿ ಕೊರ್ರೆಲ ಬಲ್ಲಿ ಪಡೆಯರ್ಲ ಬಲ್ಲಿ ಕೊರ್ಪುನಕುಲು ನಿಕ್ಲೆಗ್ ಕೆಲವೊಂದ್ಸರಿ ದುಃಖನೇ ಕೊರಡು ಅಂಡ ನಿಕುಲು ಆಕ್ಲೇನು ಸುಖತ ಸ್ಮೃತಿರ್ದೇ ತೂಲೆ ಬೂರ್ದುಪ್ಪುನಕ್ಲೇನು ಬೂರ್ಪವನತ್ತು ಬೂರ್ದುಪ್ಪುನಕ್ಲೇನು ಸದಾ ಮಿತ್ತುದೆರ್ಪೊಡಾಪುಂಡು ಅಕುಲು ಪರವಶಾದ ದುಃಖ ಕೊರೊಂದುಲ್ಲೇರು ಬೂರ್ದು ಪೋಂದುಲ್ಲೇರತ್ತೆ ಐದವರ ಅಕ್ಲೇನು ಬೂರ್ಪೇರ ಬಲ್ಲಿ ನನಾತು ಹಾಕದು ತಿರ್ತುಗು ಬೂರ್ಪವನತ್ತು ಅಕ್ಲೇನು ಸ್ನೇಹ ಹೊಡೆದು ಮಿತ್ತುದಿರ್ತದೆ ಅಕ್ಲೆಟ್ಲ ಸಹ ಸುರುಕು ಎಂಕ್ಲೆರ್ದೆ ಸುರು ಆವುಡು ತಮ್ಮ ಸರ್ವ ಜೊತೆಗಾರರು ಸೇವೆದ ಜೊತೆಗಾರರು ಬ್ರಾಹ್ಮಣ ಪರಿವಾರದ ಜೊತೆಗಾರರು ಪ್ರತಿಯೊರಿಯೆಲ್ಲ ಮಿತ್ತುದೆರ್ಪುಲೆ ಅಕುಲು ತಮ್ಮ ಅವಗುಣನೆ ತೊಜಿಪವಡ ಅಂಡ ನಿಗುಲು ಆಕಲ್ನ ವಿಶೇಷತೆಯನ್ನು ತೂದು ನಂಬರ್ ವಾರು ಉಂಡತ್ತೆ ತುಲಿ ನಿಕುಲ್ನ ನೆನಪಾರ್ಥ ಮಾಲೆ ಉಂಡು ಮಾತೆರ್ಲ ಒಂಜೆ ನಂಬರ್ ನಂಬರ್ 1 ಇಜ್ಜಿತಾನೆ 108 ನಂಬರ್ ಉಂಡತ್ತೆ ನಂಬರ್ ವಾರು ಉಂಡು ಅಂಚನೆ ಉಪ್ಪಿರು ಅಂಡ ಎನ್ನ ಕರ್ತವ್ಯದಾದ ಇನ್ನೇನು ಯೋಚನೆ ಮಲ್ಪೆರ ಬಲ್ಲಿ ಸರಿಯಾನಂತೂ ಎನ್ಮೊಟ್ಟು ಇಜ್ಜಿ 108 ಬರು ಐದವರ 108 ಕಡೇಟು ಉಪ್ಪು ಎನಡ ಕೆಲವು ಸಂಸ್ಕಾರ ಉಂಡತ್ತೆ ಅಂಡ ಇಜ್ಜಿ ಬೇತಕ್ಲೆಗ್ ಸುಖ ಕೊರೊಂದು ಕೊರೊಂದು ಸ್ನೇಹ ಕೊರೊಂದು ಕೊರೊಂದು ತಮ್ಮ ಸಂಸ್ಕಾರಗಳು ಸಹ ಸ್ನೇಹಿ ಸುಖ ಆವೋಡಾಪುಂಡು ಇಂದು ಸೇವೆ ಆದುಂಡು ಅಂಚನೆ ಸೇವೆ ಸುರುಕು ನಿಕ್ಲಿರ್ದೆ ಸುರು ಆವೋಡು ಬಾಬಾ ಅಗಲ ಇನಿ ಒಂಜಿ ಪಾತೆರದ ಮಿತ್ತು ತೆಲಿಕೆ ಬರೊಂದಿತ್ತಂಡು ಪನ್ಪುನನೆ ತುಲೆ ನಿಕ್ಲೆಗ್ಲು ಸಹ ತೆಲಿಕೆ ಬರ್ಪುಂಡು ಬಾಪ್ತಾದ ಜೋಕುಲ್ನ ಗೊಬ್ಬುನು ತೂವೊಂದು ಉಪ್ಪೆರತ್ತೆ ಬಾಪ್ತಾದ ಒಂಜಿ ಸೆಕೆಂಡ್ ಕೆಲವೊಂದ್ಸರಿ ಒವ್ವಾಂಡಲ ಸೇವಾ ಕೇಂದ್ರದ ಟಿವಿ ದೆಪ್ಪೇರು ಕೆಲವೊಂದ್ಸರಿ ಒವ್ವೋ ಸೇವಾ ಕೇಂದ್ರದ ಕೆಲವೊಂದ್ಸರಿ ವಿದೇಶದ ಕೆಲವೊಂದ್ಸರಿ ಭಾರತದ ಸ್ವಿಚ್ ಆನ್ ಮಲ್ಪೇರು ಮುಕುಲು ಎಂಚಿನ ಮಲ್ತೊಂದುಲ್ಲೇರು ಪಂದು ಗೊತ್ತಾದ ಬುಡುಪುಂಡು ದಯಪಂಡ ಬಾಬಾಗ ಜೋಕುಲ್ನ ಜೊತೆ ಪ್ರೀತಿ ಉಂಡತ್ತೆ ಜೋಕುಲ ಸಹ ಸಮಾನ ಆವಡಾಪುಂಡು ಪಂದು ಪನ್ಪೇರು ಪಕ್ಕ ತಾನೆ ಸಮಾನ ಆವಡೆ ಆಪುಂಡು ಕುಮಾರಿಯರು ಸಮಾನ ಆವಡೆ ಅತ್ತು ಡ್ರಾಮುಡು ಎಂಚಿನಾಂಡಲ ಆವಡು ಅವೇ ಸರಿ ಇಜ್ಜಿ ಸಮಾನ ಆವಡು ಮಾತ ಕುಮಾರಿಯರು ಆವಡೆ ಆಪುಂಡು ಸೈಯೋಡಾವದುಪ್ಪಡು ಎಂಚಿನನೆ ಮಲ್ಪೊಡಾದುಪ್ಪಡು ಯೋಚನೆ ಮಲ್ತದು ಕೈದೆರ್ಪುಲೆ ಸೈಯೋಡಾಪುಂಡು ಬಗ್ಗೊಡಾಪುಂಡು, ಸಹನೆ ಮಲ್ಪೊಡಾಪುಂಡು, ಕೇನೊಡಾಪುಂಡು. ಮಾತಲ ಏರ್ ತೆರಿದು ತೆರಿಯೊಂದಿರೋ ಅಕುಲು ಕೈದಿರ್ಪುಲೆ. ಕುಮಾರಿಯರು ಯೋಚನೆ ಮಲ್ತದ ಕೈದಿರ್ಪೊಡು. ಮೊಕಲ್ನ ಫೋಟೋ ದೆಪ್ಪುಲೆ. ಮಸ್ತ್ ಕುಮಾರಿಯರು ಉಲ್ಲೇರು, ಸೈಯೊಡಾಪುಂಡೆ, ಬಗ್ಗೊಡಾಪುಂಡೆ. ಪಾಂಡವರು ಕೈದಿರ್ಪುಲೆ. ಕೇಂದ್ರ ಸಮಾನ ಆವೊಡು. ಸಮಾನ ಆವಂದಿತ್ತಂಡ ಮಜಾ ಬರ್ಪುಜಿ. ಪರಮಧಾಮೊಡ್ಲ ಸ ಕೈತಲ್ ಉಪ್ಪುಜೆರು. ಪೂಜ್ಯ ಆಪುನೆಟ್ಲ ವ್ಯತ್ಯಾಸ ಆದ್ ಬುಡ್ಪುಂಡು. ಸತ್ಯಯುಗತ್ತ ರಾಜ್ಯ ಭಾಗ್ಯೊಡ್ಲ ವ್ಯತ್ಯಾಸ ಆದ್ ಬುಡ್ಪುಂಡು. ಬ್ರಹ್ಮ ಬಾಬನ ಜೊತೆ ನಿಕಲೆಗ್ ಪ್ರೀತಿ ಉಂಡತ್ತೆ. ಡಬಲ್ ವಿದೇಶಿಲೆಗ್ ಮಾತೆರ್ದಲ ಜಾಸ್ತಿ ಪ್ರೀತಿ ಏರೆಗ್? ಬ್ರಹ್ಮ ಬಾಬನ ಜೊತೆ ಅಂತರಾಳದ ಅಪಾರ ಪ್ರೀತಿ ಉಂಡು. ಅಕುಲು ಕೈದಿರ್ಪುಲೆ. ಡಬಲ್ ವಿದೇಶಿಲೆಗ್ ಅಂತರಾಳದ ಪ್ರೀತಿ ಉಂಡೆ, ಎಡ್ಡೆ ವಿಷಯ. ಪಕ್ಕಾ ಪ್ರೀತಿ ಉಂಡತ್ತೆ. ಇತ್ತೆ ಪ್ರಶ್ನೆ ಕೇನುವೆರು, ಏರ್ನ ಜೊತೆ ಪ್ರೀತಿ ಉಪ್ಪುಂಡೋ ಆ ಪ್ರೀತಿದ ಲಕ್ಷಣ ಅಕ್ಲೆಗ್ ಓವು ಇಷ್ಟ ಆದುಪ್ಪುಂಡೋ ಅವು ಪ್ರೀತಿ ಮಲ್ಪನಕ್ಲೆಗ್ಲ ಸಹ ಇಷ್ಟ ಆದುಪ್ಪುಂಡು. ರಡ್ಜಂತ ಸಂಸ್ಕಾರ ಸಂಕಲ್ಪ ಸ್ವಭಾವ ಹೊಂದಿಕೆ ಆಂಡ ಆಪಗ ಅಕುಲು ಪ್ರಿಯ ಆದುಪ್ಪೇರು. ಐದಾವರ ಬ್ರಹ್ಮ ಬಾಬನ ಜೊತೆ ಪ್ರೀತಿ ಉಂಡೆ ಪಂಡ 21 ಜನ್ಮ ಸುರುತ್ತ ಜನ್ಮೊರ್ದುಲ ರಡ್ಡು ಮೂಜನೆಟ್ಲ ಬತ್ತಂಡ ಎಡ್ಡಾದುಪ್ಪುಜಿ. ಆಂಡ ಸುರುತ್ತ ಜನ್ಮೊರ್ದು ಕಡೇತ ಜನ್ಮದ ತನಕ ಜೊತೆಟೇ ಉಪ್ಪೇರು. ಬೇತೆ ಬೇತೆ ರೂಪೊಡು ಜೊತೆಟ್ ಉಪ್ಪೇರು. ಐರ್ದವರ ಜೊತೆಟ್ ಏರು ಉಪ್ಪೆರೆ ಸಾಧ್ಯ? ಸಮಾನ ಆಪುನ ಅಂಚಿನಕುಲು ಅಕುಲು ನಂಬರ್ 1 ಆತ್ಮ. ಐರ್ದವರ ಜೊತೆಟ್ ಎಂಚ ಉಪ್ಪೇರು? ನಂಬರ್ 1 ಆನಗನೆ ಜೊತೆ ಉಪ್ಪೇರು. ಮಾತೆಟ್ಲ ನಂಬರ್ 1 ಮನಸ್ಸುಡು, ವಚನೊಡು, ಕರ್ಮೊಡು, ವೃತ್ತಿಡು, ದೃಷ್ಟಿಡು, ಕೃತಿಟ್ ಮಾತೆಟ್ಲ ಐರ್ದವರ ನಂಬರ್ 1 ಆದುಲ್ಲರೋ ಅತ್ತು ನಂಬರ್ 1 ಆದುಲ್ಲರೋ. ಒಂಜಿ ವೇಳೆ ಪ್ರೀತಿ ಇತ್ತಂಡ ಪ್ರೀತಿಗಾದು ಎಂಚಿನನೆ ಅರ್ಪಣೆ ಮಲ್ಪೊಡಾದು ಪಡು ಕಷ್ಟ ಆದುಪ್ಪುಜಿ. ಅಂತಿಮ ಜನ್ಮ ಕಲಿಯುಗ ಅಂತಿಮೊಡ್ಲ ಸಹ ದೇವಿ ದೇಹಾಭಿಮಾನದ ಪ್ರೀತಿ ಉಪ್ಪುನಕುಲು ಪ್ರಾಣನೆ ಬೋಡಾಂಡಲ ಅರ್ಪಣೆ ಮಲ್ಪುರ. ಐರ್ದವರ ನಿಕುಲು ಒಂಜಿ ವೇಳೆ ಬ್ರಹ್ಮ ಬಾಬನ ಪ್ರೀತಿಡು ತಮ್ಮ ಸಂಸ್ಕಾರವನ್ನು ಪರಿವರ್ತನೆ ಮಲ್ತೊಂಡರ್ಡ ಅವುದಾದ ಮಲ್ಲ ವಿಚಾರ, ಮಲ್ಲ ವಿಚಾರದಾದ ಇಚ್ಛೆ. ಐರ್ದವರ ಇನಿರ್ದು ಮಾತನಲ ಸಂಸ್ಕಾರ ಪರಿವರ್ತನೆ ಆಂಡು ಪಕ್ಕ ರಿಪೋರ್ಟ್ ಬರ್ಪುಂಡು. ತಮ್ಮ ಜೊತೆ ಜೊತೆ ತಕಲು ಬರೆಪೇರು. ಪಕ್ಕ ದಾದಿಯರೆ ಕೇನೊಂದುಲ್ಲರ ಸಂಸ್ಕಾರ ಬದಲಾಂಡು ಪಂದು ಪನ್ಪೇರು. ಅತನ ಸಮಯ ಪತ್ತುಂಡೋ ಎಂಚಿನ ಮೋಹಿನಿ ಪನ್ಲೆ ಬದಲಾಪುಂಡತ್ತೆ, ಬದಲಾಪರತ್ತೆ. ಮೊಕ್ಲು ಮಾತೆರ್ಲ ಪರಿವರ್ತನೆ ಆಪೆರತ್ತೆ. ಅಮೇರಿಕಾದ ಕರಂತೂ ಪರಿವರ್ತನೆ ಆಪೆರು. ತೆಲಿಕೆದ ಪಾತೆರ ಅಂಚೆನೆ ಒರಿದು ಪೋಂಡು. ತೆಲಿಕೆದ ಪಾತೆರ ಇಂದು ಆದುಂಡು. ಮಾತೆರ್ಲ ಪನ್ಪೆರು, ಪುರುಷಾರ್ಥನು ಮಸ್ತ್ ಮಲ್ಪೆರು. ಬಾಪ್ತಾದಗಲ ಸಹ ತೂಲೆ ಮಸ್ತ್ ಪುರುಷಾರ್ಥ ಮಲ್ಪೆರು ಪಂದು ದಯೆ ಬರ್ಪುಂಡು. ಕೆಲವೊಂದು ಸರಿ ಮಸ್ತ್ ಕಷ್ಟ ಪಡ್ಪೆರು ಕೂಡ ಇಂಚಿನ ಪನ್ಪೆರು. ಎಂಚಿನ ಮಲ್ಪುಣಿ ಎನ್ನ ಸಂಸ್ಕರಣೆ ಅಂಚೊಂಡು ಸಂಸ್ಕಾರದ ಮಿತ್ತು ಪನ್ಲೆ ನಿಕ್ಲೆನ ಹಗುರ ಮಲ್ತೊನರು, ಅಕ್ಲೆನ ಹಗುರ ಮಲ್ತೊನರು. ಅಂಡ ಬಾಪ್ತಾದ ಇನಿ ತೂಪೆರು ಎನ್ನ ಸಂಸ್ಕಾರ ಪಂದು ನಿಕುಲು ಪನ್ಪರು. ಎಂಚಿನ ಇನಿ ತಮ್ಮ ಸಂಸ್ಕಾರನೆ? ನಿಕುಲು ಆತ್ಮ ಆದುಲ್ಲರು, ಆತ್ಮಹತ್ಯೆ ದೇಹ ಅಂತೂ ಅರ್ಥ ತಾನೆ. ಐದವರ ಆತ್ಮದ ಸಂಸ್ಕಾರದಾದ ತಮ್ಮ ಸಂಸ್ಕಾರದಾದ ಆತ್ಮದ ನಿಜ ಸಂಸ್ಕಾರದಾದ ಒವು ಒಯ್ನು ನಿಕುಲು ಇನಿ ಎನ್ನವು ಪಂದು ಪನ್ಪರು. ಅವು ನಿಕ್ಲನವೋ ಅತ್ತು ರಾವಣನೋ ಏರ್ನವು ನಿಕ್ಲ ದಾದ ಅತ್ತೆ. ಐದವರ ಎನ್ನವು ಪಂದು ದಾಯಿಗು ಪನ್ಪರು. ಅಂಚೆನೆ ಎನ್ನ ಸಂಸ್ಕಾರ ಅಂಚೊಂಡು ಪಂದು ನಿಕುಲೆ ಪನ್ಪರು. ಇನಿರ್ದು ಎನ್ನ ಸಂಸ್ಕಾರ ಪಂದು ಪನ್ರೆ ಬಲ್ಲಿ ಇಜ್ಜಿ. ಮಾತ ಕಡೆರ್ದುಲ ಕಜವು ರಾದು ರಾವೊಂದು ಕೆಲವೊಂದು ಸರಿ ಬತ್ತು ಬಿಡ್ಪುಂಡು. ಐದವರ ಇನಿ ರಾವಣನ ವಸ್ತು ಬತ್ತದು ಬಿಡ್ತುಂಡು. ಐನು ಎನ್ನವು ಪಂದು ಎಂಚ ಪನ್ಪರು? ಎನ್ನ ದಾದ ಇಜ್ಜಿ ತಾನೆ. ಐದವರ ನನ ಏಪಲ ಪನ್ರೆ ಬಲ್ಲಿ ಏಪ ಎನ್ನವು ಪನ್ಪುನ ಶಬ್ದ ಪನ್ಪರು. ಅಪಗ ನೆನಪು ಮಲ್ತೊಲ್ಲೆ ಯಾನು ಏರು ಅಂಚೆನೆ ಎನ್ನ ಸಂಸ್ಕಾರ ಎಂಚಿನ. ದೇಹಾಭಿಮಾನೋಡು ಎನ್ನ ಸಂಸ್ಕಾರ, ಆತ್ಮಾಭಿಮಾನೋಡು ಈ ಸಂಸ್ಕಾರ ಇಜ್ಜಿ. ಐದವರ ಇತ್ತೆ ಈ ಭಾಷೆನ್ಲ ಸ ಪರಿವರ್ತನೆ ಮಲ್ತೊನೋಡು. ಎನ್ನ ಸಂಸ್ಕಾರ ಪಂದು ಪನ್ಲೆ ಜೋಕುಲಟಿಗೆ ಯಾದುಪ್ಪರು ಭಾವ ಇಜ್ಜಿ. ಸಂಸ್ಕಾರ ಪಂದು ಪನ್ಪರು ಸರಿ. ನನೊಂಜಿ ಶಬ್ದ ಎಂಚಿನ ಪನ್ಪರು? ಎನ್ನ ಸ್ವಭಾವ. ಇತ್ತೆ ಸ್ವಭಾವ ಪನ್ಪುನ ಶಬ್ದ ಏತಿ ಎಡ್ಡೆ ಅದುಂಡು. ಸ್ವಪಂಡ ಸದಾ ಎಡ್ಡೆ ಅದುಪ್ಪುಂಡು. ಎನ್ನ ಸ್ವಭಾವ ಸ್ವಯಂನ ಭಾವ ಎಡ್ಡೆ ಅದುಪ್ಪುಂಡು, ಹಾಲಾದ ಉಪ್ಪುಜಿ. ಐದವರ ಎನ್ನ ಸ್ವಭಾವ ಎನ್ನ ಸಂಸ್ಕಾರ ವ ಶಬ್ದನು ಉಪಯೋಗ ಮಲ್ಪರು. ಆ ಭಾಷೆನು ಪರಿವರ್ತನೆ ಮಲ್ತೊನ್ಲೆ. ಎನ್ನ ಪನ್ಪುನ ಶಬ್ದನು ಏಪ ಉಪಯೋಗ ಮಲ್ತೊಂಡಲ ಎನ್ನ ನಿಜ ಸಂಸ್ಕಾರವು ಇಂದೇನು ಏರು ಪನ್ಪೇರು. ಇನ್ನು ಎನ್ನ ಸಂಸ್ಕಾರ ಪಂದು ಆತ್ಮ ಪನ್ಪುಂಡೆ. ಏಪ ಇಂದೇನು ಯೋಚನೆ ಮಲ್ಪರು ಅಪಗ ತಮ್ಮ ಮಿತ್ತು ತಿಳಿಕೆ ಬರ್ಪುಂಡು. ತಿಳಿಕೆ ಬರ್ಪುಂಡತ್ತೆ. ತಿಳಿಕೆ ಬಣ್ಣಗ ವಾ ಹೆಚ್ಚ ಕಡಿಮೆ ಮಲ್ಪರೋ ಅವು ಸಮಾಪ್ತಿ ಆಪುಂಡು. ಇಂದೇಕ್ ಪನ್ಪೇರು ಭಾಷೆದ ಪರಿವರ್ತನೆ ಮಲ್ತೊನ್ನವು ಪಂಡ ಅರ್ಥ. ಪ್ರತಿಯೊಂಜಿ ಆತ್ಮದ ಬಗ್ಗೆ ಸ್ವಮಾನ ಅಂಚೆನೆ ಸಮ್ಮಾನೋಡು ಉಪ್ಪುನವು ಸ್ವಯಂ ಸದಾ ಸ್ವಮಾನೋಡು ಉಪ್ಪುಲೆ. ಬೇತಕ್ಲೆನ್ ಸಹ ಸ್ವಭಾವರ್ದು ತೂಲೆ. ಸಾರಿ ಸ್ವಮಾನೊರ್ದು ತೂಲೆ. ಸ್ವಮಾನೊರ್ದು ತೂನಗ ಒವ್ವೆ ಪಾತೆರ ಬತ್ತಂಡ ಅವು ನಿಕ್ಲೆಗ್ ಇಷ್ಟ ಇಜ್ಜಿ ಪಂದಾಂಡಲ ಒವ್ವೆ ಹೆಚ್ಚ ಕಡಿಮೆ ಆಂಡಲ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಆಪುಜಿ ಅತ್ತೆ. ಆಯ್ನೆಡ್ದವರ ಒರಿಯನ್ ಒರಿಯನ್ ತೂಂಡಲ ಸ್ವಮಾನೊರ್ದು ತೂಲೆ. ಮೊಕುಲು ವಿಶೇಷ ಆತ್ಮ ಆದುಲ್ಲೆರ್. ಮೊಕುಲು ಬಾಬನ ಪಾಲನೆಯನ್ನು ಪಡೆಯೊಂದುಪ್ಪುನ ಬ್ರಾಹ್ಮಣ ಆತ್ಮ ಆದುಲ್ಲೆರ್. ಮೊಕುಲು ಕೋಟಿಡ್ಲ ಕೆಲವರು ಕೆಲವರೆಡ್ಲ ಕೆಲವರಾಯಿನ ಆತ್ಮ ಆದುಲ್ಲೆರ್. ಕೇವಲ ಒಂಜಿ ಪಾತೆರನು ಪಾತೆರ್ಲಿ ಆಂಡ ತಮ್ಮ ಕಣ್ಣುಡು ಬಿಂದುನು ಸಮಾವೇಶ ಮಲ್ತೊನ್ಲೆ ಯಾವು. ಒಂಜಿ ಬಿಂದುಡಂತೂ ಪಂಡ ಆತ್ಮ ತೂಪರ್ ನನೊಂಜಿ ಬಿಂದುನು ಸಮಾವೇಶ ಮಲ್ತೊನ್ನಗ ಎಂಚಿನಲ ಆಪುಜಿ ಪಂಡ ಪರಿಶ್ರಮ ಮಲ್ಪಡಾಪುಜಿ. ಎಂಚ ಆತ್ಮ ಆತ್ಮನು ತೂಪುಂಡು, ಆತ್ಮ ಆತ್ಮದೊಟ್ಟಿಗೆ ಪಾತೆರುಂಡು. ಇಂಚ ಆತ್ಮಿಕ ವೃತ್ತಿ ಆತ್ಮಿಕ ದೃಷ್ಟಿ ಮಲ್ತೊನ್ಲೆ. ಎಂಚಿನ ಬೋಡು ಪಂದ್ ಅತ್ತಂಡ ಎಂಚಿನ ಮಲ್ಪೊಡು ಪಂದ್ ತೆರಿಂಡೆ. ನನ್ನ ದುಂಬು ಏಪಲ ಸಹ ಎನ್ನ ಸಂಸ್ಕಾರ ಪಂದ್ ಪಣಿಯರ ಬಲ್ಲೆ ಸ್ವಭಾವ ಪಂದ್ ಪನ್ಪರ್ ಪಂದಿತ್ತಂಡಲ ಸಹ ಸ್ವಯಂನ ಭಾವಡುಪ್ಪೊಡು. ಸರಿಯೇ? ಬಾಪ್ತಾದ ಈ ಸೀಸನ್ದ ಸುರುತ್ತ ಟರ್ನ್ ಸುರುತ್ತ ಟರ್ನ್ ರಂತೂ ನಿಕ್ಲ ಮಾತೆರ್ನಲ ಆದುಂಡತ್ತೆ. ಐರ್ದವರ ಏಪ ಸುರುತ್ತ ಟರ್ನ್ ಪಡೆಯೊಂದುಲ್ಲರ್ ಪಂದಿತ್ತಂಡ ಸುರುತ್ತ ನಂಬರ್ದ ರಿಟರ್ನ್ ಪಂಡ ಪ್ರತಿಯಾದ್ ಕೊರೊಡಾಪುಂಡತ್ತೆ. ಬೊಕ ಡಬಲ್ ವಿದೇಶಿಯರ್ನ ಈ ವಿಶೇಷತೆಯಂತೂ ಜನ್ಮತಃ ಬೈದುಂಡು. ಎಂಚಿನನೆ ಮಲ್ಪೆರ್ ಪಂದಿತ್ತಂಡ ಅವು ಪೂರ್ಣ ಆದೇ ಮಲ್ಪೆರ್. ಅಧರ್ ಬಂದ ಮಲ್ಪುಜೆರ್. ಅಂದೋ ಅತ್ತು ಅತ್ತೋ ಪನ್ಪುನೆತ್ತ ಮಧ್ಯೆ ತಿರ್ಗುದು ಬೂರುನೆ ಅತ್ತು. ಐರ್ದವರ ಸುರುಕ್ಕು ಟರ್ನ್ಗ್ ರಿಟರ್ನ್ ಕೊರಡತ್ತೆ. ಈ ಸೀಸನ್ ಪಂಡ ಪೂರ್ಣ ಸೀಸನ್ ಇನಿರ್ದ್ ಸುರುತ್ತ ಅವಕಾಶ ಉಂಡು. ಬಾಪ್ತಾದ ಇಂದೇನೇ ಇಷ್ಟ ಮಲ್ಪೆರಿ. ಪೂರ್ಣ ವರ್ಷಡು ಭಲೆ ಆಜಿ ತಿಂಗೊಲೆ ನಡಪು ಆಂಡ ಪೂರ್ಣ ವರ್ಷಡು ಮಾತೆರ್ಲ ಆವಡೆ ಮಿಲನ ಮಲ್ಪರು, ಏರ್ನೊಟ್ಟಿಗೆ ಮಿಲನ ಮಲ್ಪರು ಭಲೆ ಪರಸ್ಪರ ಆದುಪ್ಪು ಬೇತೆ ಆತ್ಮಲೊಟ್ಟಿಗೆ ಇಪ್ಪು ಏಪನೆ ಏರ್ನೊಟ್ಟಿಗೆನೆ ಮಿಲನ ಮಲ್ಪರಿಂದಿತ್ತಂಡ ಆಕ್ಲೆಗ್ ಸಂತುಷ್ಟತೆ ಸಹಯೋಗ ಕೊರ್ಲೆ. ನಿಕುಲು ಸಂತುಷ್ಟ ಆದ್ ಬೇತೆಕ್ಲೆನ್ ಸಂತುಷ್ಟ ಆದ್ ಮಲ್ಪಲೆ. ಈ ಸೀಸನ್ದ ಸಮಾನ ಆದುಂಡು. ಸಂತುಷ್ಟ ಮನಿ ಸದಾ ಸಂತುಷ್ಟ ಮನಿಕುಲು ಸಹೋದರರ್ಲ ಸಹ ಮನಿಕುಲಾದುಲ್ಲೆರ್. ಮನಕುಲತ್ ಮನಕುಲೆಡ್ಲ ಮಣಿಕುಲು ಒಂಜೊಂಜಿ ಆತ್ಮಲ ಪ್ರತಿಯೊಂಜಿ ಸಮಯಡು ಸಂತುಷ್ಟ ಆದು ಸಂತುಷ್ಟ ಮನಿ ಆದುಂಡು. ಬೊಕ್ಕ ಸ್ವಯಂ ಸಂತುಷ್ಟ ಆದ್ ಉಪ್ಪರಿಂದಿತ್ತಂಡ ಬೇತೆಕ್ಲೆನ್ ಸಂತುಷ್ಟ ಆದ್ ಮಲ್ಪರು. ನಿಕುಲು ಸಂತುಷ್ಟ ಆವೊಡು, ಸಂತುಷ್ಟ ಆದ್ ಮಲ್ಪೊಡು. ಸರಿಯೇ? ಇಷ್ಟ ಉಂಡೆ ಕುಮಾರಿಯರಿಗೆ ಇಷ್ಟ ಉಂಡೆ. ಏರೆಗ್ ಇಷ್ಟ ಉಂಡೋ ಅಕುಲು ಮಲ್ಪೆರು. ಕೇವಲ ಕೇನುನೆಟ್ ಇಷ್ಟತ್ತು ಮಲ್ಪುನೆಟ್ ಏರೆಗ್ ಇಷ್ಟ ಉಂಡೋ ಅಕುಲು ಮಾತೆರ್ಲ ಕೈದೆರ್ಪುಲೆ. ಮಾತೆರ್ಲ ಕೈದೆರ್ಪುನೇನು ತೂದು ಬಾಪ್ತಾದ ಖುಷಿಯಾದ ಬುಡಿಯರು. ಮಸ್ತ್ ಎಡ್ಡೆವು. ಶುಭಾಶಯಲು ಶುಭಾಶಯಲು. ಎಂಚಿನನೆ ಆದು ಬುಡದು ತಮ್ಮ ಸಮಾನದ ಆಸನದ ಮಿತ್ತ ಸ್ಥಿತಾಲೆ ತಿರುಗೊರ್ಚಿ. ಒಂಜಿ ಒಂಜಿ ವರ ಒಂಜಿ ಆಸನದ ಮಿತ್ತು ನನೊಂಜಿ ನನೊಂಜಿ ಆಸನದ ಮಿತ್ತು ಕುಲ್ಲುನತ್ತು ತಮ್ಮ ಸ್ವಮಾನದ ಆಸನದ ಮಿತ್ತು ಏಕಾಗ್ರವಾದ ಉಪ್ಪುಲೆ. ಬೊಕ್ಕ ಏಕಾಗ್ರ ಆಸನದ ಮಿತ್ತು ಸ್ಥಿತಾಲೆ. ಒಂಜಿ ವೇಳೆ ಒವ್ವೆ ಪಾತೆರ ಬರ್ಪುಂಡು ಪಂಡಿತ್ತಂಡ ಐನು ಕಾರ್ಟೂನ್ ಶೋನ ರೂಪೊಡು ತೂಲೆ. ಕಾರ್ಟೂನ್ ಶೋ ತೂಯರೆ ಎಡ್ಡೆ ಆದುಪ್ಪುಂಡತ್ತೆ. ಐರ್ದವರ ಇಂದು ಸಮಸ್ಯೆಯತ್ತು ಕಾರ್ಟೂನ್ ಶೋ ನಡತೊಂದುಂಡು ಪಂದ್ ತೆರಿಲೆ. ಒವ್ವೆ ಪಿಲಿ ಬರ್ಪುಂಡು, ಮೇಕೆ ಬರ್ಪುಂಡು, ಪಂಡ ಏಡು ಬರ್ಪುಂಡು, ಚೇಳು ಬರ್ಪುಂಡು, ಕೊಳಕು ಪಿಲಿಲ ಬರಡು. ಇಂದು ಕೊಳಕು ಕಾರ್ಟೂನ್ ಶೋ ಆದುಂಡು. ಆಂಡ ತಮ್ಮ ಆಸನೊರ್ದು ತಿರ್ತು ಜಪ್ಪೊಚ್ಚಿ ಅಪಗ ಮಜ ಉಪ್ಪುಜಿ. ನಾಲ್ ಕಡೆತ ಪ್ರೀತಿದ ಜೋಕುಲೆಗ್ ಸರ್ವ ಸ್ನೇಹಿ ಸಹಯೋಗಿ ಸಮಾನ ಆಪುನ ಜೋಕುಲೆಗ್ ಸದಾ ತಮ್ಮ ಶ್ರೇಷ್ಠ ಸ್ವಭಾವ ಬೊಕ್ಕ ಸಂಸ್ಕಾರನು ಸ್ವರೂಪೊಡು ಇಮರ್ಜಿ ಮಲ್ಪುನ ಜೋಕುಲೆಗ್ ಸದಾ ಸುಖ ಕೊರ್ಪುನ ಸರ್ವೆರೆಗ್ಲ ಸ್ನೇಹನು ಕೊರ್ಪುನ ಜೋಕುಲೆಗ್ ಸದಾ ಸಂತುಷ್ಟ ಮನಿಯಾದ ಸದಾ ಸಂತುಷ್ಟ ಮನಿಕಲ್ನ ಕಿರಣನು ಅತ್ತಂಡ ಸಂತುಷ್ಟತೆದ ಕಿರಣನು ಪರಡುನಂಚಿನ ಜೋಕುಲೆಗ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ ಶುಭ ಚಿಂತನೆ ಬೊಕ್ಕ ಶುಭ ಚಿಂತಕ ಸ್ಥಿತಿತ ಅನುಭವದ ಮೂಲಕ ಬ್ರಹ್ಮಬಾಬನ ಸಮಾನ ಮಾಸ್ಟರ್ ದಾತ ಭವ. ಬ್ರಹ್ಮಬಾಬನ ಸಮಾನ ಮಾಸ್ಟರ್ ದಾತ ಆಯರೆಗಾದ ಈರ್ಷೆ ತಿರಸ್ಕಾರ ಅವಹೇಳನ ಈ ಮೂಜಿ ಪಾತೆರದು ಮುಕ್ತಾದ ಸರ್ವೇರ್ನ ಪ್ರತಿ ಶುಭ ಚಿಂತಕ ಆದ ಬೊಕ್ಕ ಶುಭ ಚಿಂತನೆ ಸ್ಥಿತಿತ ಅನುಭವ ಮಲ್ಪಲಿದೆ. ಪಂಡ ಏರಡ ಈರ್ಷ್ಯದ ಅಗ್ನಿ ಇಪ್ಪುಂಡು ಆಕುಲು ಸ್ವಯಂ ಪೊತುದು ಪೋಪೆರು, ಬೇತೆ ತೊಂದರೆ ಕೊರ್ಪೆರು, ತಿರಸ್ಕಾರದಕ್ಲು ಸ್ವಯಂ ಬೂರ್ವೆರು, ಬೇತೆ ಬೂರ್ಪವೆರು. ಬೊಕ್ಕ ತೆಲುಪುನೆಟ್ಲ ಅವಹೇಳನ ಮಲ್ಪುನಕುಲು ಆತ್ಮನು ಸಾಹಸಹೀನ ದುಃಖಿಯಾದ ಮಲ್ಪೆರು. ಇಂದೆಕಾದ ಈ ಮೂಜಿ ಪಾತೆರೊರ್ದು ಮುಕ್ತಾದ ಶುಭ ಚಿಂತಕ ಸ್ಥಿತಿತ ಅನುಭವದ ಮೂಲಕ ದಾತಾನ ಜೋಕ್ಲು ಮಾಸ್ಟರ್ ದಾತಾಲೆ. ಸ್ಲೋಗನ್ ಮನಸ್ಸು ಬುದ್ಧಿ ಬೊಕ್ಕ ಸಂಸ್ಕಾರದ ಮಿತ್ತು ಸಂಪೂರ್ಣ ರಾಜ್ಯ ಮಲ್ಪುನಂಚಿನ ಸ್ವರಾಜ್ಯ ಅಧಿಕಾರಿ ಆಲೆ. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನು ಮಲ್ಪುಲೆ. ನಿಕುಲು ಬ್ರಾಹ್ಮಣ ಜೋಕುಲು ಬುಡವಾದುಲ್ಲರ್. ಬುಡೊರ್ದು ಇಡೀ ವೃಕ್ಷೊನು ಸಕಾಸ್ ಮುಟ್ಟುಂಡು. ಇತ್ತೆ ವಿಶ್ವಗ್ ಸಕಾಸ್ ಕೊರ್ಪುನಕುಲಾದುಲ್ಲರ್. ಒಂಜಿ ವೇಳೆ 20 ಸೆಂಟರ್, 30 ಸೆಂಟರ್ ಅತ್ತಂಡ 250 ಅತ್ತಂಡ ಝೋನ್ ಇಂದು ಬುದ್ಧಿಡಿತ್ತಂಡ ಬೇಹದ್ಡ್ ಸಕಾಸ್ ಕೊರ್ರೆ ಸಾಧ್ಯ ಇಜ್ಜಿಂದ ಕಾದು ಹದ್ದುರ್ದು ಪಿದೈ ಬಲೆ. ಇತ್ತೆ ಬೇಹದ್ದುದ ಸೇವೆದ ಪಾತ್ರ ಆರಂಭ ಮಲ್ಪಲೆ. ಬೇಹದ್ದುಡು ಪೋಪುನೆರ್ದು ಹದ್ದುಡು ಹದ್ದುದ ಪಾತ್ರಗಳು ಸತವಾದ ಬುರ್ದು ಪೋಪುಂಡು. ಬೇಹದ್ದುದ ಸಕಾಸರ್ದು ಪರಿವರ್ತನೆ ಆಪುಂಡು. ಇಂದು ಫಾಸ್ಟ್ ಸೇವೆದ ಫಲಿತಾಂಶ ಆದುಂಡು. ಅಚ್ಚಾ, ಓಂ ಶಾಂತಿ.